ಹಾಯ್ ಹಲೋ ಮಾತೆರೆಗ್ಲ ನಮಸ್ಕಾರ. ಇನಿ ಕಜೇರಿತ ಸೇಮೆದಡ್ಡಿಗ್ ಮಾಸದ ರೆಸೆತ ಕಾಂಬಿನೇಷನ್ ಮಸ್ತ್ ಸೂಪರ್ ಆಪುಂಡು. ಅಂಚನೆ ಕಜೇರಿತ ಸೇಮೆದಡ್ಡೆ ಬಿಡಿ ಬಿಡಿ ಆದ್ಲ ಬರ್ಪುಂಡು ನಮಕ್. ಚಿಕನ್ ಗ್ರೇವಿ ಎಂಚ ಮಲ್ಪನ ಅಂಚನೆ ಮಟನ್ ಗ್ರೇವಿದ ಕಾಂಬಿನೇಷನ್ ನಿಕ್ಕು ತುಲೆ ಮಸ್ತ್ ಸೂಪರ್ ಆಪುಂಡು, ಬಿಡಿ ಬಿಡಿ ಆದ್ ಬರ್ಪುಂಡು. ಉಂದೇನು ಮಸ್ತ್ ಸುಲಭ ವಿಧಾನಡು ಎಂಚ ಮಲ್ಪುನು ನೆನಿತ ವೀಡಿಯೋ ತೂಕ ನೆಕ್ಕಿ ಅಂದ ದಾದಪುರಗೆ ತೊಂದೆಂದು ಇತ್ತೆ ತೂಕ ಮುಲ್ಪ ತೂವೊಲಿ ಒಂಜಿ ಮಲ್ಲ ತುಂಡು ಶುಂಠಿ ಒಂಜಿ 15 ವಯಸ್ಸಳು ಬೆಳ್ಳುಳ್ಳಿ ಅಂಚನೆ ಒಂತೆ ಕರಿಬೇವು ಪುದೀನ ಕೊತ್ತಂಬರಿ ಸೊಪ್ಪು ಒಂಜಿ ನೀರುಳ್ಳಿ ಒಂಜಿ ಟೊಮೆಟೊನ ಕಟ್ ಮಲ್ತು ದೆತೊಂದೆ. ಅಂಚನೆ ಮುಲು 15 ಇರುವ ಉದ್ದ ಮುಂಚಿ ಒಂತೆ ಮೆತ್ತೆ ಅಂಜ ರಡ್ಡೆರ್ದು 3 ಟೇಬಲ್ ಸ್ಪೂನ್ ದತ್ ಕೊತ್ತಂಬರಿ ಬೀಜ 1 ಟೀ ಸ್ಪೂನ್ ದತ್ ಜೀರಿಗೆ 1 ಟೀ ಸ್ಪೂನ್ ದತ್ ಎಡ್ಡೆ ಮುಂಚಿ ಅಂಚನೆ ಒಂಜಿ ಮಲ್ಲ ಟೇಬಲ್ ಸ್ಪೂನ್ ದತ್ ಬೀಜ ಬಕ್ಕ ಪೂರ ಗರಂ ಮಸಾಲೆಲು ಮಂಜಲ್ದ ಪೊಡಿ ಪುಳಿ ಬೋಡು ಅಂತೆ ಅಂಚನೆ ಅರ್ಧ ಕೆಜಿ ಮಟನ್ ಮುಲ್ಪ ಕೊಬ್ಬರಿಂದು ಒಣ ಕೊಬ್ಬರಿ ಪನ್ಪ ನಮ್ಮ ನುಂಗೆಲ್ ತಾರೆ ಅವು ಎಂ ಬಜ್ಜಿ ತಾರೆ ಹೇಗೆ ತೊನ್ನು ಇಜ್ಜಂದಿನೆಕ್ ಪಾಡೊಂದೆ. ಇತ್ತೆ ಸೇಮೆ ದಡ್ಡೆ ಮಲ್ಪುನ ವೀಡಿಯೋ ನೆಟ್ ಬೈಚಿ ಯಾನೆ ಮಲ್ತೊಂದುಲ್ಲೆ ಮುಲ್ಪ ಅಂಚನೆ ಪೂರೆಲ್ಲ ಮಲ್ತುದು ಒಂಜಿ ಬಾರೆದಿರಟ್ ಪಾಡೊಂದುಲ್ಲೆ. ತುಲೆ ಕಜೇರಿತ ಸೇಮೆ ದಡ್ಡೆ ವಾ ರೀತಿಯಾದ ಬಿಡಿ ಬಿಡಿಯಾದ ಬರ್ಪುಂಡು ಪಂಡದು ತೂವೊಲಿ ನಿಕುಲೆ. ಇತ್ತೆ ಪೂರೆಲ್ಲ ಮಲ್ತು ದಾಂಡ್ ಇತ್ತೆ ಒಂಜಿ ಪಾಜನಗ್ ರಡ್ಡೆರ್ದು ಒಂಜಿ 2 ಟೇಬಲ್ ಸ್ಪೂನ್ ದತ್ ಪಾಡೊನ್ಗ ತಾರೆದೆಣ್ಣೆ ಅಂಚನೆ ಪೂರ ಮಸಾಲೆನ ಕೊತ್ಪೆರೆಂಡು ನೆಕ್ ಮುಂಚಿನ ಪಾಡ್ದು ಸಮ ಪೊತ್ತಿಯೆ ಅಂಚನೆ ನೆಕ್ ಗರಂ ಮಸಾಲೆಲ ಪಾಡೊಂದುಲ್ಲೆ ಬೀಜ ಬಕ್ಕ ಎಡ್ಡೆ ಮುಂಚಿ ಜೀರಿಗೆ ಕೊತ್ತಂಬರಿ ಬೀಜ ಪೂರ ಪಾಡ್ದು ಸಮ ಪೊತ್ತುಂಡಾಂಡ್ ಅಂಚನೆ ದೆತ್ತಿದಿತ್ತಿನಂಚನೆ ಮೆಂತೆ ಒಂತೆಯಾವು ಜಾಸ್ತಿ ಪಾಡೊಂಡ ಕೈಪೆ ಆಪುಂಡು ಕಜ್ಜಿ ಪಂಚದ ಒಂತೆನೆ ಪಾಡೊಂದಿನಿ ಅಂಚನೆ ನುಂಗೆಲ್ ತಾರಾಯಿಲ ಪಾಡೊಂದುಲ್ಲೆ ಸಮ ಪುತ್ತುಂಡಾಂಡ್ ಮುಲ್ ನುಂಗೆಲ್ ತಾರಾಯಿ ಪಾಡ್ನೆರ್ದಾದ್ರ ಮಸ್ತ್ ಅವು ದಾವೊಡುಂದಿಜ್ಜಿ ಪುತ್ತೋಡುಂದಿಜ್ಜಿ ಅಂಚನೆ ಮುಲ್ಪ ದೆತ್ತಿತ್ತಿನಂಚಿನ ಬೇವಿರೆ ಶುಂಠಿ ಬೆಳ್ಳುಳ್ಳಿ ಕೊತ್ತಂಬರಿ ಸೊಪ್ಪು ಅಂಚನೆ ಒಂಜಿ ನೀರುಳ್ಳಿ ಒಂಜಿ ಟೊಮೆಟ ಐ ಬೊಕ್ಕ ಪುದೀನ ಸೊಪ್ಪುಲ ಪಾಡ್ದು ಸಮ ಒಂಚೂರು ಬಜ್ಜಿ ವಾಸನೆ ಪೋಪಿನ ಮುಟ ಪಾಡಂಡಾಂಡ್ ತುಲೆ ಇತ್ತ ಒಂದೇನು ನೈಸ್ ಮಲ್ತು ಗ್ರೈಂಡ್ ಮಲ್ತು ಕನಕ ರತಿ ಬೊಕ್ಕ ಅಂಚನೆ ಕೂಡ ಬಾಜನಗ ಒಂಜಿ 3 ಟೇಬಲ್ ಸ್ಪೂನ್ ದಾತ್ ಮುಲ್ಪ ತಾರೆದೆಣ್ಣೆ ದೆತೊಂದೆ ಐಕೆ ಒಂತ ಬೇವಿರೇನು ಪಾಡ್ದು ಪೊತ್ತೊಂದುಲ್ಲೆ ನೆಕ್ ರಡ್ಡ್ ಮಲ್ಲ ನೀರುಳ್ಳಿಲ ಒಂಜಿ ಟೊಮೆಟೊಲ ಪಾಡ್ದು ಸಮ ಬಾಡ ಒಂದುಲ್ಲೆ ತುಲೆ ನೆಕ್ಕಿತ್ತೆ ಮಂಜಲ್ದ ಪೊಡಿಲ ಒಂಚೂರು ಉಪ್ಪು ಪಾಡೊಂದುಲ್ಲೆ ಬಾಡೆರೆಗ್ ಬೋಡಾದ್ ಅಂಚನೆ ನಮ್ಮ ದೆಕುದ್ ಒಂದಿನಂಚಿನ ಮಾಸದ ಪೀಸಲ್ನ ಪಾಡೊನ್ಗ ನೆಕ್ಕೆ ಇಂದೆನೊಲ ಸರಿಯಾದ ಮಿಕ್ಸ್ ಮಲ್ತುಂಡಾಂಡ್ ಅಂಚನೆ ಕುಡ ಒಂಜಿ ಚೂರು ಉಪ್ಪುಲ ಪಾಡೊನೊಂದುಲ್ಲೆ ನೆಕ್ಕೆ ನನ್ನ ಬೇಯರೆಗೆ ಎದ್ದು ಬೋಡಾತ್ ನೀರ್ಲ ಪಾಡೊಂದು ಬೇಯರೆ ಬುಡ್ಕ ಇತ್ತೆ ತೂವೊಲಿ ಒಂಜಿ ಅರ್ಧ ಗಂಟೆ ಅಂಡ್ ಬೇಯ್ತದನು ಸರಿಯಾದ ಮಾಸ ನಮ್ಮ ಕಡೆದು ದಿವೊಂದಿನಂಚಿನ ಅರೆಪೊಲ ನೆಕ್ಕೆ ಪಾಡೊಂಡಾಂಡ್ ಅಂಚನೆ ನೀರು ಏತ್ ಹದಕ್ ಬೋಡ ಆತದಕ್ ಪಾಡೊಂಡಾಂಡ್ ಮುಲ್ಪ ದಪ್ಪ ಗ್ರೇವಿ ಅಂದಿ ಒಂದಿಜ್ಜಿ ಸೇಮೆ ದಡ್ಡೆಗ್ ಮುಲ್ಪ ಮಲ್ಪುನೆರ್ದಕ್ ನಮ್ಮ ಇತ್ತೆ ರೊಟ್ಟಿಗೆ ಬುರ ಇಂಚ ಚಿಕನ್ ಗ್ರೇವಿ ಮಲ್ತೊಂದುಲ್ಲ ಅಂಚನೆ ಚೂರು ನೀರು ಮಲ್ತೊಂದುಲ್ಲ ಅಂಚನೆ ಮಸ್ತ್ ನೀರ್ಲತ್ ನಮ್ಮ ಅಂಗಡಿದ ಕಂತು ಮಟನ್ ಮಸಾಲೆನ್ ಪಾಡ್ದು ಮಲ್ಪುನಿಕ್ಲ ಇಲ್ಲಡಿ ಇಂಚ ದೆತಿದ್ ಮಲ್ಪುನಿಕ್ಲ ಮಸ್ತ್ ವ್ಯತ್ಯಾಸ ಇಪ್ಪುಂಡು ಅಂಚನೆ ರುಚಿಟ್ಲ ಮಸ್ತ್ ಚೇಂಜಸ್ ಇಪ್ಪುಂಡು ಇಂಚ ಮಲ್ತುನ ಮಸ್ತ್ ಶೋಕಾದ್ ಬರ್ಪುಂಡು ನಮಕ್ ಇಲ್ಲಡೆ ಊಲ ಫಂಕ್ಷನ್ ಇತ್ತಂಡ ಅತ್ತಂಡ ಜೋಕಲ್ನ ದಾದಂಡಲ ಒಂಚೂರು ಊಲ ಇತ್ತಂಡ ಎಡ್ಡೆ ಬೇಲೆ ಅಪಗಲ ನಮಕ್ ಈ ನಮ್ನೆ ಮಲ್ತುದು ಇಂಚ ಮಲ್ಪೊಲಿ ಇತ್ತೆ ಒಂದೇನು ಫಂಕ್ಷನ್ ಲೆಡ್ ಪುರ ಆಪಮ್ ಜೊತೆ ಆಪಮ್ಗ್ ಅತ್ತಂಡ ನೀರ್ ದೋಸೆಗ್ ಪುರ ಕೊರ್ಪೆರ್ ಇಂಚ ಅಂಚನೆ ಸೇಮೆ ದಡ್ಡೆಗ್ಲ ಕಾಂಬಿನೇಷನ್ ಶೋಕ್ ಆಪುಂಡು ತುಲೆಸ್ ಅರೆಪುಲ ಆಯ್ಕೆ ಕೊದ್ಯೊಂದುಂಡು ಮಸ್ತ್ ಒಂಜಿ 5 ನಿಮಿಷ ಅಂಡಲ ಕೊದ್ಯೋಡುಂದು ಲಾಯ್ಕಾದ್ ಅಂಚನ ಕಜ್ಜಿಪು ಬೇಗ ಹಾಳಾಪುಜಿ ಅಂಚನೆ ಲಾಸ್ಟ್ಗೆ ನಮ್ಮ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಉಂದೇನು ದೆತ್ತೋನ್ಗ
ಇತ್ತೆ ತೂವೊಲಿ ನಮ್ಮ ಮಟನ್‌ದ ರೆಸ ಏತ್ ಶೋಕಾದ್ ಬೈದುಂಡು ಪಂಡ್‌ದ್. ಈ ಕಜಾರಿತ್ತ ಸೇಮೆದಡ್ಡಿಗ್ ಉಂದು ಅಂತು ಮಸ್ತ್ ಲಾಯ್ಕ್ ಆಪುಂಡು. ಎಂಕಂತೂ ಮಸ್ತ್ ಇಷ್ಟ ಸೇಮೆದಡ್ಡೆ ಪಂಡ. ಸೇಮೆದಡ್ಡೆನ್ ಒವು ರೆಸ ತೊಟ್ಟುಗ್ಲೆ ಅಂದ್ ತಿನ್ಪೆ. ಅಂಚನೆ ಇನಿಯನ್ ಮಟನ್‌ದ ರೆಸ ತೊಟ್ಟುಗು ಟ್ರೈ ಮಲ್ತೀನಿ. ಮಸ್ತ್ ಸೂಪರ್ ಆದ್ ಬೈದುಂಡು. ಅಂಚನೆ ತೂವೊಲಿ ಇಂಚ ನಮ ಪತ್ತನಗ ಮಸ್ತ್ ಬಿಡಿ ಬಿಡಿ ಆದ್ಲ ಬೈದುಂಡು. ಓಕೆ ಇನಿತ ವೀಡಿಯೋ ನಿಕ್ಲೆಗ್ ಇಷ್ಟ ಆತಂದ್ ಪಂಡದ್ ಎನ್ನುವೆ. ನನಗೆ ದುಂಬದ ವೀಡಿಯೋ ತೊಟ್ಟುಗು ನಿಕಲ್ನೊಟ್ಟು ತಿಕ್ಕುವೆ ಮಾತೆರೆಗ್ಲ ಸೊಲ್ಮೇಲು.